ನಮಗೆ ಜ್ಯೂಸ್ ಬರೋದಿಲ್ಲ ಒಬ್ಬ ದೇವರ ಓಕೆ ಚಿಮ್ಮಂಚಿ ಒಂದು 0 ಲತ್ತು 100 ಶ್ರದ್ಧಾ 200 ಶ್ರೀ ರಂಜಿತಾ 300 ಆತ ಲತಾ 300 ಬೊಕ್ಕ ನೆಕ್ಸ್ಟ್ ಶ್ರೀ 400 ವೈಶ್ ಎನ್ನ ಲಾಸ್ಟ್ 600 ಬಕ್ಕ ಭುವಿ ತಪ್ಪಂಡು ಇಜ್ಜಿ ಜನ ಜಾಸ್ತಿ ಅಂಚದು ಓ 800 ಹೈಯೆಸ್ಟ್ 700 800 ಎನ್ನ 9 ಕೋಡೆ ಮಾಯಿಂದಲ ಕೂದ ಯಾನ್ ಪೋನಲ್ಲಿ ಲೇಟ್ ಆದಿತ್ತಂಡ ಸೊ ಎಂಕುಲ್ ವಿಜಯಪುರ ಪೋದು ಪೋನಾಗ ಜಸ್ಟ್ ಕೈ ಮುಗಿದು ಬರ್ತೀನಿ ಇತ್ತೆ ಒಂದು ಸೆಕೆಂಡ್ ಡೇ ಇತ್ತೆ ಮಮ್ಮಿ ಕ್ಲೋತ್ ವಾಶ್ ಮಾತಾಡಿ ನಮ್ಮ ಒಂದು ಅಡಿಗೆ ಹೆಲ್ಪ್ ಮಾಡ್ಕೊಳಪ್ಪ ಅಂದೆ ಯಾನ್ ತುಷಾರ್ ಪುರ ಗಾಯ್ಸ್ ಎಂಕುಲ್ ಆಯ್ನದ ಬೇಗ ಕಾರ್ ಬಿಡ್ಪ ಐಕ್ಷಣಿ ಬ್ಲಾಗ್ಸ್ ಸೊ ಯಾನು ಶ್ರದ್ಧೆ ತುಚ್ಚು ಬೈ ದ ಕಟನ್ ಟೆಂಪಲ್ ಸೊ ಅಮ್ಮನ ಅಲ್ಪ ನಾಗಳು ಬರ್ತೀನಿ ಮತ್ತೆ ಎಲ್ಲಿ ಒಂದು ಕ್ಯಾಪ್ಚರ್ ಮಾಡ್ಕೊ ವೀಡಿಯೋ ಮೊದಲೊಂದು ಆಂಟಿ ನೀರು ಸಾಲ್ತಮಲ್ಲ ದಾದಾ ಅಂದ ಹಾಂ ಅಂದ ನಮ್ಮ ದೇವಸ್ಥಾನದಲ್ಲಿ ಕೈ ಮುಗಿದಾಂಡೆ ನಮ್ಮೆತ್ತ ಒಂದಲ್ಲ ವನಸ್ ಭೋಜನ ಶಾಲೆ ಭೋಜನಂ ತುದೆ ಫುಲ್ ಉಂದ ಅಂತಾರೆ ರಿನೋವೇಟ್ ನೋಡ ಮತ್ತೆ ಚೇಂಜ್ ಮಾಡಿ ರೋಡ್ ಪುರ ಮಾಡಿದ್ರು ಪಣ ಗೊತ್ತಾನೆ JC4 ದೌಟ್ ಏನೆಲ್ಲ ಈ ಕಡೆ ಬಂಡೆಕಾಲ್ ದೆಪ್ಪಿರ ಅಂತ ಎಡ್ಡೆ ಅಂಡತ ಈಜು ನಮ್ಮ ಬಂಡೆಕಾಲ್ ಜಾಸ್ತಿ ಜಸ್ಟ್ Once Italian guys. And my guys. Showman. Showman? Showman. Are showle. Showman. S top event. Yes. WO. ನಮ್ಮ ಬ್ಲಾಗರ್ಸ್ ಪೆತ್ತುಂಡು ಪೆತ್ತ ಮೀಟ್ ಹಾಕಿದ ಸಮಯ
ನಂದಿನಿಯಾ ಅಲ್ಲಿ ಶ್ರುತಿಗೆ ಜೋರಾಗಿ ಆಯ್ತು ಜೋರತ್ ಹೇಮಂತರ ಅಲ್ಲ ಫೋಟೋಗ್ರಾಫರ್ ಅಯ್ಯೋ ನಾನು ಫೋಟೋಗೆ ಅಲ್ಲ ಇಂಜಿಡ್ ಒಂದು ಲೈಟ್ ಎಂಟರ್ ಅಲ್ಲಿ ಎಂಟರ್ ಬ್ರೈಟ್ ಬರೋದು ಬ್ಯಾಗ್ ಬಾರ್ದು ಅಂದು दादा हाँ भले चप्पल ना पार्ದು ಜತ ಸೊ ನಮ್ಮ ಟೆಂಪಲ್ ಪೂರ ಆಂಡ್ ಸೊ ನಮ್ಮ ಇತ್ತೆ ಪೋಂದುಲ್ಲ ಇಲ್ಲ ಕೊಂತ ಆಟ ಆಡಿಗೆ ಜಸ್ಟ್ ಒಂಜಿ ವಾಚ್ ಮಾಡ್ಬೋದು ತಂದೆ ತಾಯಿ